Hi guys, welcome back to my YouTube channel. Hi guys, welcome back to my YouTube channel real life life of Rashmita. ಇನ್ನು ಇಂಕುಲೊಂಜಿ ಬೈಕೆ ಪೋಂದುಲ್ಲ ರಾಯಿಗ್ ಅಕ್ಕ ಡ್ರೈವಿಂಗ್ ಎಂಕುಲು ಎಂಕಲ್ ನಂಬರ್ ಇಡ್ಪೋಂದುಲ್ಲ ಮಸ್ತ್ ದಿನ ಇಬ್ಬೊಕ್ಕ ಎಂಕುಲು ಆ್ಯಕ್ಟಿವ್ ಇಡ್ಬೋದು ಅವಳ ದೂರ ರೈಡ್ ರೋಡ್ ಗೊತ್ತಿಜ್ಜಿ ಸೊ ಪೋತಿಕ್ವೆ ಬಲಿ. One eternity later. ಈ ಯಾನ್ ಕುಜ್ಜಲ್ ಹುಡುಗಂದೆ ಇಂದ ಇಂಚಿನ ಓದೊಡುಗೆ ಯಾನ್ ಗೈಸ್ ಏರಾಂಡಲ ಹೀಲ್ಸ್ ಪಾಡ್ದು ಗಾಡಿ ಬಿಡ್ತಾರ ಆಮೇಲೆ ಬ್ರೇಕ್ ಮಾಡ್ನಂಗ ಹೀಲ್ಸ್ ದುಂಬು ಸೆಕೊಂದು ಎಂದೆಪ್ಪುದೆ ಟವೆಲ್ ದೂರ ಬತ್ತು ಒಟ್ಟಿಗೆ ಮೂರಾತದೆ. ಹಾಯ್ ಯಾನ್ ಇಂಚ ಬರ್ತದೆ ಆ ಲವ್ ಲವಲ್ಲಿ. ಹಾಯ್ ಹಾಯ್ ಅಂದ್ ಹಾಯ್ ಹಾಯ್ ಲಕ್ಷ್ಯ ಹಾಯ್ ಮರೆಂತು ತರ್ಕಬ ಏರ್ ಮನ್ನಿನಿ ಮನ್ನಿನಿ ಯಾನ್ 12 ಗಂಟೆ ಲಕ್ಕ. ಬಾಬಿ ನಾನ ಪಿತ್ತಾಡೋಡು ನಿನ್ನ ಶೋಕ್ ಎನ್ನ ಮರ್ಮಲ್ಲ ಅವ. ಒಂದು ಮಗ ಕಾಚಿ. ಯಾರು ಮಾಲೆ ಪಾಡುವಿರಂತೆ? ಓ ಅನ್ನದೇ. ಒಂದು ಮುಟ್ಟದ ನ್ಯಾವ. ಈರ್ ಮೇಕಪ್ ಅನ್ಪುಣ, ಈರ್ ಮೇಕಪ್ ಅನ್ಪುಣ. ಎನ್ನ ಈಚೆ ನಾಮ ಮಾತು. ಎಂತ ಯೂಟ್ಯೂಬ್ ಬರು. ಅನ್ನೆ ರೆಡಿ ಇಡಲ್ಲ ಇರ್ತೀರಿ. ಇಂಗ್ಲೀಷ್ ಯಾರು ರತ್ತಿಗೆನಾ ವ್ಲಾಗ್ ಅಂತ ಇಮೇರತೆ ಮೇಕಪ್ ಇಮೇರ್ ಅಕ್ಕಗೆ ಬಂದಿನಾರಿಗೆ. ತುಳುನಾಡದ ಸಂಪ್ರದಾಯದ ಪ್ರಕಾರ ಬಯಕೆದ ದಿನ ಸುರುಕು ಮಾಮಿ ತನ್ನ ಮರ್ಮಲಿಗು ಮೇಲು ಸೀರೆ ಕೊರ್ದು ಅವಿನಾರ ತರೆಕು ಮೀದು ತುತ್ತುದು ಬರಡು. ಅಲ್ತಿರ್ದು ಬೊಕ್ಕ ಪೊಣ್ಣನ ಕಂಡನಿ ತುಳಸಿ ಕಟ್ಟೆಗು ದೀಪ ದೀದು ಪ್ರಾರ್ಥನೆ ಮಲ್ಪುವೆರು. ಪೊಣ್ಣನ ಇಲ್ಲದಕುಲು ಬತ್ತಿ ಬೊಕ್ಕ ಕೋರಿ ಬುಡ್ಪಿನ ಕ್ರಮ ಉಂಡು. ಪೊಣ್ಣನ ಇಲ್ಲದಕುಲು ಕಿನ್ನಿ ದಿಯರೆ ತಯಾರಾದುಪ್ಪುನ ಲಾಕಿ ಕೋರಿನ ಕನತಿ ಇಪ್ಪುವೆರು. ಆ ಲಾಕಿ ಕೋರಿ ಪೊಣ್ಣನ ಇಲ್ಲಡು ಸಾಂಕದಿನ ಆದಿಪ್ಪೆರ ಬಲ್ಲಿ ಪಂದು ಒಂಜಿ ಕಟ್ಟುಂಡು. ಆ ಕೋರಿನು ಬಂಜಿನಲ್ನ ತರೆಕು ಮೂಜಿ ಸುತ್ತು ಸುತ್ತುವೆರು. ಕೋರಿನ ಸುತ್ತನಾಗ ಕೋರಿದ ಬಾಯಿಗೆ ಮೂಜಿ ಸತ್ತಿ ಅರಿಪಾಡುವೆರು. ಬೊಕ್ಕ ಆ ಕೋರಿನ್ ಕಿನ್ನಿ ದೀವರೆ ಪೊಣ್ಣನ ಮಾಮಿನ ಇಲ್ಲದ ಜಾಲಗ್ ಬುಡ್ಪೆರ್. ಆ ಕೋರಿ ಬಂಜಿನಾಲ್ ಪೆದುದು ಬನ್ನಗ ಅವ್ಲ ಕಿನ್ನಿ ದೀಪುಂಡು ಪನ್ಪಿನ ಒಂಜಿ ನಂಬಿಕೆ ಉಂಡು. ಕೋರಿ ಬುಡ್ಪಿನ ಕ್ರಮ ಆಯಿ ಬೊಕ್ಕ ಪೂಸೀರೆ ಕೊರ್ಪಿನ ಕ್ರಮ. ಪೊಣ್ಣನ ಇಲ್ಲದ ಬೊಕ್ಕ ಆಣನ ಇಲ್ಲದಕ್ಲು ಒಟ್ಟಾದ್ ಬಂಜಿನಲ್ನ ಮಾಮಿ ಅರಿವಣಡ್ ಪೊಣ್ಣನ ಅಪ್ಪೆ ಇಲ್ಲರ್ದು ಕನೈದಿನ ಪಿಂಗಾರ, ಕಂಡನಿ ಇಲ್ಲರ್ದು ಪಚ್ಚೆ ಸೀರೆ, ರವಕೆ, ಮಲ್ಲಿಗೆ, ಪಚ್ಚೆ ಬೊಕ್ಕ ಕೆಂಪು ಕಾಜಿ ಬೊಕ್ಕ ಬಂಜಿನರೆಗ್ ಮೋಕೆಡು ಮಾಮಿನ ಇಲ್ಲದಕುಲು ಕೊರ್ಪಿನ ಬಂಗಾರನ ದೀದುಪ್ಪೆರು. ಅವಿನ ದೇವರ್ನ ಎದುರು ದೀದು ಪ್ರಾರ್ಥನೆ ಮನ್ಪುವೆರು. ಬಂಜಿನರೆನ್ ಪಜೆತ ಮಿತ್ತದು ಪೂರ್ವಗು ಮೋನೆ ಪಾರ್ದು ಉಂತಾವೆರು. ಮಾಮಿ ಬಂಜಿನರ್ನ ಎದುರುಡು ಬೊಕ್ಕ ಅರ್ನ ಸಂಬಂಧಿಕೆರು ಬಂಜಿನರ್ನ ಪಿರವುಡು ಉಂತುದು ಪೂಸೀರ ಇಪ್ಪುನ ಹರಿವನನು ಮೂಜಿ ಸತಿ ತರೆತ ಮಿತ್ತು ಅಂಚಿ ಇಂಚಿ ಕೊರ್ದು ಕಡೆಕ್ ಬಂಜಿನರ್ನ ಕೈಕ್ ಕೊರ್ಪೆರು. ಬಂಜಿನಾರ್ ಅವಿನ ಗೆತ್ತೊಂದು ಮಾಮಿನ ಕಾರಗು ಬೂರ್ದು ಆಶೀರ್ವಾದ ಗೆತ್ತೊನ್ವೆರು. ಬಂಜಿನಾರ್ ಅರೆ ಕೊರ್ತಿನ ಪಚ್ಚೆ ಸೀರೆನ ಮೇಲುಗು ಪಾಡ್ದು ಅಪ್ಪೆ ಇಲ್ಲರ್ದು ಬೈದಿನ ಪಿಂಗಾರದ ಪಾಲಿನ ಕಡೆರ್ದು ಕೊಡಿಮುಟ್ಟ ಸೀಳು ಮಂತದು ಒಂಜಿ ತುಂಡು ಪಿಂಗಾರನ ತನ್ನ ತರೆಕ್ ದೀಪೆರು. ಬೊಕ್ಕ ಹಿರಿಯಕೆರ್ನ ಆಶೀರ್ವಾದ ಗೆತ್ತೊಂದು ಐತ ಆವೆರೆ ಪೋಪೆರು. ಬಂಜಿನಾರು ಪಾಡುನ ಜಲ್ಲಿಗ್ ಅಪ್ಪೆ ಇಲ್ಲರ್ದು ಕನದಿನ ಪಿಂಗಾರ ದೀಪಿನಲ ಒಂಜಿ ಕಟ್ಟುಂಡು. ಬಂಜಿನಾರು ಮದಿಮಾಲ್ಲಕ ಐತ ಆದ್ ತನ್ನ ಕೈಟ್ ಬಚ್ಚಿರೆ ಬಜ್ಜಾಯಿ ಬೊಕ್ಕ ಗೆಜ್ಜೆ ಕತ್ತಿನ ಪತೊನ್ವೆರು. ಅವು ಅರೆನ ಬೊಕ್ಕ ಅರೆನ ಬಾಲೆನ ರಕ್ಷಣೆ ಮನ್ಪುನ ಪನ್ಪಿನ ಒಂಜಿ ನಂಬಿಕೆ. ಆರು ಪಿದಡಿ ಬತ್ತಿ ಬೊಕ್ಕ ಅರೆನ ಮೈತಿದಿ ಅರನ ಕೈ ಪತ್ತದ ಲೆತ್ತೊಂದು ಬತ್ತದು ಅರೆಗೆ ಸಿದ್ಧ ಮಣ್ಣಿನ ಕುರ್ಚಿಡು ಅರೆನ ಕುಲ್ಲಾವೆರು. ಏಪಲ ಬಂಜಿನರೆಗ್ ಮುಗುಲಿ ಸಂಖ್ಯೆ ಪಂಡ ಬೆಸ ಸಂಖ್ಯೆಡು ಬಲಸುವೆರು. ಸುರುಕು ಒಂಜಿ ಕೊಡಿ ಇರೆ ಪಾರ್ದು ಬಾಲೆ ಬೊಕ್ಕ ಅಪ್ಪೆನ ಆರೋಗ್ಯಕ್ಕಾದು ನುಗ್ಗೆ ಸೊಪ್ಪುದ ಕಜಿಪುನು ಸುರುಕು ಬಳಸುವೆರು. ಬೊಕ್ಕ ಅರಿತ ಪೊಡಿನ ಇರೆತ ಸುತ್ತ ಮೂಜಿ ಸತಿ ಬಳಸುವೆರು. ಬೊಕ್ಕ ಸ್ವೀಟ್ ಚಕ್ಕುಲಿ ಫಲವಸ್ತುಲೇನು ಬಳಸುವೆರು. ಬಳಸುನ ಕಟ್ಟದ ಪ್ರಕಾರ ಒವ್ವೆ ತಿನಿಸು 10 ಮಂತದಿತ್ತಂಡ ಒರ್ಂಬ ಬಳಸದು ಒಂಜಿನ ದೆತ್ತು ದೀಪೆರು. ಇಂಚೆನೆ ಮಾತೆಲ್ನ ಬೆಸ ಸಂಖ್ಯೆಡು ಬಳಸುವೆರು. ಪರ್ಂದದ ಒಂಜಿ ಪನ್ನಿನ ಬಲಸದಿನ ಮಿತ್ತು ದೀಪೆರು. ಮಾತ ಬಲಸದ ಆಯ್ಬೊಕ್ಕ ಮಾಮಿ ಮರ್ಮಲೆಗ್ ಪೇರ್ ಪರ್ಪಾವೆರು. ನಂತರ ಅಂಚಿಡು ಇಂಚಿಡು ಒಂಜಿ ಪೊಣ್ಣು ಬೊಕ್ಕ ಆನು ಬಾಲೆನ ಕೊಲ್ಲಾದು ಬಂಜಿನಾರು ಅಕ್ಲೆಗ್ ಬಾಯಿಗ್ ಒವ್ವಾಂಡಲ ತಿನಿಸು ಕೊರ್ಪೆರು. To the city streets, we began to feel the fire. We rise like tall buildings as the chemicals they take us higher. ಬಾರಿ ಇಷ್ಟದ ಸ್ವೀಟ್ ನೋಡಿ. As she puts her hand in mine. We wanna chase the night, wanna dance to the light, pull the stars from the sky, just two hearts running wild. Never sleep, never stop. As we shout from the top, we're gonna be two hearts running wild. ಬೊಕ್ಕ ಇಲ್ಲದಕ್ಕುಲು ಇಜಿಂಡ ಅರ್ನ ಸಂಬಂಧಿಕರು ಚೀಪೆ ಕೊಡ್ದು ಅರೆಗ್ ಆಶೀರ್ವಾದ ಮಲ್ಪೆರು. ಮಾತ ಆಯಿ ಬೊಕ್ಕ ಬಲಸಿದನ ಮಾತ ಸ್ವೀಟ್ ಫಲವಸ್ತುಲೆನ ಮಾತ ಕಟ್ಟದು ಪೊಣ್ಣನೊಟ್ಟಿಗೆ ಅಲ್ನ ಅಪ್ಪೆ ಇಲ್ಲಗ್ ಕೊರ್ದು ಕಡಪುವೆರು. ಅವೆನ್ ನಾಲೆ ಇಲ್ಲಗ ಅಣ್ಣಲ ಪಟ್ಟೊಡು ಪನ್ಪಿನ ಒಂಜಿ ಕ್ರಮ ಉಂಡು. ಇರಿಟಿಪ್ಪುನ ಸ್ವೀಟ್ ಮಾತ ಗೆತ್ತದ ಆಯಿ ಬೊಕ್ಕ ಬಂಜಿನರೆಗ್ ಒನಸು ಬಲಸುವೆರು. ಆ ಇರಿಟ್ ಬಂಜಿನರೆಗ್ ಅರೆಗ್ ಬೋಡಾಯಿನಾತ ತಿಂದು ಚೂರು ದೆತ್ತಿಯೋಡು ಪನ್ಪಿನ ಕಟ್ಟುಂಡು. ತುಂಬುಗು ಬಂಜಿನಾರು ಕೈದೆಕ್ಕದು ಬತ್ತದು ಬತ್ ದುಂಬುಗು ಬಂಜಿನಾರು ಒನಸಾದ ಕೈದೆಕ್ಕದು ಬತ್ತಿ ಬೊಕ್ಕ ಕಂಡನಿ ಇಲ್ಲದಕುಲು ಮಟ್ಟಿಲ ಜಿಂಜಾದ್ ಪೊಣ್ಣನ ಅಪ್ಪೆ ಇಲ್ಲಡ್ ಕಡಪಾವುನ ಕ್ರಮ. ಒಂಜಿ ಬೊಲ್ದು ಕುಂಟುಡು ಬೆಲ್ಲ ತಾತಾಯಿ ಕಾಳಜೀರಿಗೆ ಎಡ್ಡೆ ಮುಂಚುಗೆ ಮಾತ ಪಾರ್ದು ಗಂಟು ಕಟ್ಟದು ಬಂಜಿನಾರ್ನ ಮಟ್ಟಿಲುಗು ಪಾಡ್ವೆರು. ಅವಿನ ಬಂಜಿನಾರು ಅರ್ನ ಮಾಮು ಇಜಿಂಡ ಅಣ್ಣಗು ಕೊರ್ದು ಅವಿನ ಪತುಂದಿನಾರು ಪಿರತುವಂದೆ ಅಕುಲು ಪೋಪಿನ ಗಾಡಿಡು ಪೋದು ಕುಲ್ಲುವೆರು. ಬೊಕ್ಕ ಬಂಜಿನಾರು ಹಿರಿಯೇರ್ನ ಕಾರ್ ಪತ್ತದು ಆಶೀರ್ವಾದ ದೆತ್ತೊಂದು ತನ್ನ ಅಪ್ಪೆ ಇಲ್ಲಗು ಪೋಪೆರು. ಅಪ್ಪೆ ಇಲ್ಲಗು ಪೋದು ದೇವಿರಗು ಕೈ ಮುಗಿದು ಅಪ್ಪೆ ಇಲ್ಲಡ್ಲ ಸೊಪ್ಪು ನುಪ್ಪುಡು ತಮನ ಪಾಡುವೆರು. ಎಂಕಲ್ನ ಬಂಡಾರಡು ಕೆಲವು ಉಂಡು ಖಾಲಿ ಪಿಲಿನಲ್ಲಿ ಬಿಡತ್ತು. ಒಂಜೊಂಜಿ ಬೆಲೂನ್ ಬತ್ತಲ್ಲೆ ತಪ್ಪ ಪಾಸ್ ಮಾಡ್ಲೆ, ಒಂಜೊಂಜಿ ಬೆಲೂನ್ ತತ್ತಲ್ಲೆ ಇತ್ತೆ ಬೆಲೂನುಗು ಬೆಲೂನು ಗಾಳಿ ಪಾಡ್ದು ಮಲ್ಲ ಮಲ್ಪಡು. ಎಂಚ ಗಾಳಿ ಪಾಡ್ಡು ನೆಕ್ ಎಂಚ ಉರ್ಪುಡು ಬೆಲೂನು ಗಾಳಿ ಎಂಚ ಪಾಡ್ಡು ಬಾಯ್ಡು ನೋ ಏರು ಬಳ್ಳಿ ಬಾಯ್ಡಿಂದು ಬೆಲೂನುಗು ಬಾಯ್ಡತ್ತೆ ಕೆಬಿಟ್ಟು ಗಾಳಿ ಬರೋಡುತ್ತೆ. ಕೆಬಿಟ್ ಕೆಬಿಟ್ ಗಾಳಿ ಬರ್ಬುಜ ಮೂಂಕುಲ ಬಾಯಿಲ ಬಂದ್ ಮಲ್ದು ತುಲೆದುಕ. ಹಾ ಕೆಬಿಟ್ ಗಾಳಿ ಬರ್ಪುಡುತ್ತೆ. ಟ್ರೈ ಮಲ್ಪಲೆ ಕೆಬಿಟ್ ಉರ್ಪೊಡುತ್ತೆ ಪುಗ್ಗ ಮಲ್ಲ ಮಲ್ಪೊಡು ಫಾಸ್ಟ್ ಆ ಪೂಜಾ ಅವು ಎಂಕಲ ಗೊತ್ತಿತ್ತು ನಾ ಪೂಜೆ. ಓಕೆ ಇತ್ತೆ ನಿಕಲ್ ದಾದಾರ ಪೊಡಗೆ. ಓಕೆ ಪುಗ್ಗ ಮಲ್ಲ ಮಲ್ಪಲೆ ಬೆಲೂನು ಗಾಳಿ ಬಾರ್ದು ಒಂದು ಮಲ್ಲ ಮಲ್ಪಲೆ ಪುಡಾರ ಬಲ್ಲಿ ಬೆಲೂನು ಮಲ್ಲ ಮಲ್ಪಲೆ ಫಾಸ್ಟ್. ಒಂಜಿ ಮ್ಯೂಸಿಕ್ ಬರ್ಬಿಡು ಆ ಮ್ಯೂಸಿಕ್ ನಿಕಲ್ ದಾದ ಮಲ್ಪಡ್ದು ಕೆಂಡ ತೂಲೆ ಮೇರನರ ತೂಲೆ ದಾದನ್ನರ ತೋಜೊಂದು ಮೇರ ಮೋನೆಡ್ ದಾದ ತೋಜೊಂದು ಲಿಪ್ಸ್ಟಿಕ್ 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 ಮಾಡ್ದೇರಿ ಇತ್ತೆ ನಿಗುಲು ಮ್ಯೂಸಿಕ್ ಮತ್ಲಾಗ ರಪ್ಪ ಸಭೆಗೆ ಬೋಡು ಏರ್ ಮಾತ್ರ ಲಿಪ್ಸ್ಟಿಕ್ ಮಾಡ್ತಾರೆ ಐಕಿನಕಲ್ಲ ಆ ಲಿಪ್ಸ್ಟಿಕ್ ಅಚ್ಚಿ ಮಾತೊಂದು ಬರೋಡು ಏರ್ನ ಬೆಲೂನ್ ಜಾಸ್ತಿ ಅಚ್ಚಿ ಪುಡ ಅಕುಲು ವಿನ್ನರ್ ಅಪರ. 3 2 1 ಮ್ಯೂಸಿಕ್. ತಜ್ಪಾಲೆ ಲಿಪ್ಸ್ಟಿಕ್ ಅಂತಂದ್ರ ಓ ದೇವರ ದೊಡ್ಡ ದೇವರ ದೊಡ್ಡ ಯಾನು ಲಿಪ್ಸ್ಟಿಕ್ ಅಂಟೆ ಅದು ಕಾಣರೆ ಬಂದ್ರೆ ಅಕ್ಕ ನೆಟ್ಟು ಮೋನೆ ನೆಂಪಿ ಓ ದೇವರನ್ನ ಯಾನು ಖಾಲಿ ಲಿಪ್ಸ್ಟಿಕ್ ಅಚ್ಚಿಕೆ ನಿಂದೆಟ್ಟು ಮೋನೆ ನೆಂಡು ಮಾರೆ. ಓಕೆ ಪತಲ್ಲೆ ಪತಲ್ಲೆ ಏನ್ ನೆಂಡು ಮಾತಾಡ ನಿಖಿಲ ನಿಜ ನೆತ್ತೊಂಜಿ ಫೋಟೋದೆದ್ದು ಫ್ರೇಮ್ ಪಾಡೋಲಿ ಆತು ಸ್ವಲ್ಪ ಅಚ್ಚೆ ಬೈದು ಸ್ನೇಹ ಸ್ಟಿಕ್. ಓಕೆ ಗೇಮ್ ಕಂಟಿನ್ಯೂ ಆವೊಂದುಂಡು ಇತ್ತಿನಿಗೆ ಒಂಜಿ ಸ್ಟಿಕ್ ಕೊರ್ಪು ಒಂಜಿ ಸ್ಟಿಕ್ ಬದಲ್ಲೆ ಈ ಗೇಮ್ ಒಂಜಿ ಬಾರಿ ಅರ್ಥ ಉಂಡು. ಅವು ದಾದಾನಿ ಅನ್ನಿತ್ತೆ ಲಾಸ್ಟ್ ಗೆ ಬಂದ್ಪೆ ಬೆಲೂನು ನಿಕ್ಕಲ ಜವಾಬ್ದಾರಿ ಬೊಕ್ಕರಿನ ಬೆಲೂನ್ ನಿಕ್ಕಲು ಪುಡಪಡು ಏರ್ನ ಕೈಟ್ ಅಕೇರಿಗೆ ರಡ್ಡು ಜನ ಕೈಟ್ ಬೆಲೂನ್ ಉರಿಯುಂಡ ಅಕುಲು ಏನಿತ್ತ ವಿನ್ನರ್ ಅಪರ. 3 2 1 ಮ್ಯೂಸಿಕ್. ಪೋಯಿ ಪೋಯಿ ಬಂದು ಲತ ಪೋತಾರ ನಿಕುಲಾನಿ ಅಂಗನವಾಡಿಗೆ ಪೋತಾರ ನಿತ್ಯ ಗೊತ್ತಾಗುಡು ಪೋತಾರ ನಿತ್ಯ ಗೊತ್ತಾಗುಡು. ಒಂಜಿ ಮ್ಯೂಸಿಕ್ ಉಂಡು, ಆ ಮ್ಯೂಸಿಕ್ ಬರ್ಪುಡು ಪುಲ್ಲಿನ ಕಟ್ಟು ಒಂಜಿ ಸ್ಟೆಪ್ ಪಾಡುಡು. ಏನ್ ಶ್ಲೋಕ ಸ್ಟೆಪ್ ಮಾಡುವರು ಅಕ್ಲೆಗ್ ಮಲ್ಲ ಬಹುಮಾನ ಉಂಡು. Ready, 3 2 1 music. ಮಾಮು ಅಜ್ಜಿಯರು ಏರ್ಲಾದಿಪ್ಪು ಒಟ್ಟಾರೆ ಆಂಜೋಲ್ಲ ಮಂಡೆಗ್ ಜುಟ್ಟು ಪಾಡು 10 ಸೆಕೆಂಡ್ಸ್ 15 ಸೆಕೆಂಡ್ಸ್ ಟೈಮ್ ಕೊರ್ಪಾನು ಒಂಜಿ ಮ್ಯೂಸಿಕ್ ಬರ್ಪುಡು. ಏರು ಫಸ್ಟ್ ಜುಟ್ಟು ಪಾಡ್ದಿನಿ ಲೆತ್ತ ಬರ್ಪಾರ ಒಂಜಿ ಮಂಡೆಡ್ 10 ಜುಟ್ಟು ಕೊಡು. ನಿಖಿಲ್ನ ಟೈಮ್ ಇತ್ತೆ ಸ್ಟಾರ್ಟ್ ಆಪುಡು. ರೆಡಿಯಾ? ಅಕ್ಕ ನನ ಕುಟ್ಟರೆ ಬೊಲ್ಲಿಗ ಗಿಫ್ಟ್ ನಿಕ್ಕರು ಬಂದು ನನ ಕುಟ್ಟರೆ ಜಿ ಲೆತ್ತೊಂದು ಬಲೆ ಅಕ್ಲೆ ಲೆತ್ತೊಂದು ಬಲೆ ನನ ಕುಟ್ಟರೆ ಜಿ ಶಾಂತಿ ಏರಿಯೇ ಬಲೆ ಬಲೆ ತಿರ್ತು ಬಲೆ ಒಂದು ಮೇಕಪ್ ಸರ್ ಚೂರು ಪಕ್ಕಲೆ ಶೇ ಒಂಜಿ ರಡ್ಡು ಮೂಜಿ ನಾಲು ಐನು ಆಜಿ ಒಂಜಿ ಆಮ್ಲೆಟ್ ಹಾಕ್ತೀನಿ ಒಳ್ಳೆರು ಇವ್ರು ಶೇ ಪಾಪ ಬಣ್ಣದ ಒಟ್ಟಿಗೆ ಲೆಕ್ಕ ಬರೋಡು ಅಪ್ಪ ಅದೇ ಸುಲಭ ಕೊಡು. ಮೇಡಮ್ ನಮ್ಮ ಏರೆಗೆ ಜುಟ್ಟು ಬಾಟ್ನಿ 60 ಮಾಮಿ 60 ಬಾಟ್ನಿ ಜುಟ್ಟು ತುಕ ಒಂಜಿ ಬಕ್ಲಿ ಒಂಜಿ ರಡ್ಡು ಮೂಜಿ ನಾಲು ಐನು ಐನು ಒಂಜಿ ಆಮ್ಲೆಟ್ ಆಗ್ತದೆ. ನೆಟ್ಟೇತು ಜುಟ್ಟು ಒಂಜಿ ರಡ್ಡು ಮೂಜಿ ನಾಲು ಐನು ಮೂಲು ಮೂಲು ಆಜಿ ಜುಟ್ಟು ಉಂಡು. ಆಜಿ ಜುಟ್ಟುದ ಕಪಲ್ಸ್ ವಿನ್ನರ್ ಆಗ್ತಾರೆ. So thank you, thank you so much ನಿಗಳಿಗೆ ಮಾತಾಡಿಲ್ಲ. Thank you so much sir. ಇದು ಬಲೆ ಸರ್, ಈ ಗಿಫ್ಟ್ ನಾಕ್ಲಿ ಕೊರಡು ಬಲೆ ಸರ್. ಬಲೆ ಒಳ್ಳೆರು ಎದುರು ಬಲೆ ಮೇಡಮ್ ಇಂಚು ಬಲೆ ಚೂರು ಸರ್. ದಸ್ಕತ್ ಸಿನಿಮಾದಕ್ಕಲು ಒಂಜಿ ಬೊಳ್ಳಿದ ಗಿಫ್ಟ್ ಕೊಡ್ದು ಕಡಪಡಿದ್ದಾರೆ. ಪರಮೇಶ್ವರ ಅಣ್ಣನ ಇಲ್ಲ ಏರು ಗೇಮ್ ಪಾರ್ಟ್ಶಿಪ್ ಬಂದು ವಿನ್ನರ್ ಆಪೇರ್ ಅಕ್ಲೆ ಕೊರ್ಲೆ. ಪರಮೇಶ್ವರ ಅಣ್ಣ ಸರ್ ಗಿಫ್ಟ್ ಕೊರೊಂದುಲ್ಲೆರ್. ಸೊ ಆರು ಕೊರಡಂತೆ. ಎಸ್ ಸರ್ ಅಕ್ಲೆ ಕೊರ್ಲೆ. ಸೊ ಒಂಜಿ ಜೋರಾಯಿನ ಕೈ ಚಪ್ಪಾಲೆ ಈ ಫ್ಯಾಮಿಲಿಗೆ ಬರೋದು. Thank you, thank you so much. ಗೊಬ್ಬುದು ಎಂಚ ಖುಷಿ ಅಂಡ ಇಂದು ತಿಕ್ಕಿ ಮುಖ ಮುಖಾನ ಖುಷಿ ಅವಳು. ಓಕೆ thank you. ಮತ್ತೆ ಮೇಡಮ್ ಇಂದುಲ ಹಿರೇಗೆ, ಮೇಡಮ್ ಇಂದುಲ ಹಿರೇಗೆ. ಎಸ್ ಯಾರು ರೆಡ್ ಕ್ವಶನ್ ಗೆ ಬಸ್ ಸ್ಟ್ಯಾಂಡ್ ಗೈಸ್ ಇನಿ ಇಲ್ಲಿ ಬಲ್ಲೆ ನೇಂಕ ಗಿಫ್ಟ್ ತಿಕ್ಕಿನಿ. ಗೈಸ್ ಇನಿ ಒರ್ತಿ ಗೆಂದದಳು ಗಿಫ್ಟ್ ಅತ್ತೆ ಎಂಕ ಪ್ರೈಸ್ ತಿಕ್ಕಿ ನಮ್ಮ ಫಸ್ಟ್ ಅವು ಬಲೂನ್ ಗೇಮ್ ಉಪ್ಪುಣತೆ ಪುಡಪ್ಪುನೈಟ್. ಈರ್ನ ಮಗಲ್ ಬೊಕ ಈರ್ನ ಮರ್ಮಯಗ್ ಬೆಸ್ಟ್ ಜೋಡಿಗ್ ಬೆಳ್ಳಿದ ಲಕ್ಷ್ಮಿನ ತಿಕ್ಕ ಒಂದು ಕಪ್ಪುಂದು ಕಪ್ಪುಂದು ಗಟ್ಟಿ ಉಂಡು ಮರತ್ತ ಒಂದಿತ್ತದು ಗ್ಲಾಸ್ ಎನ್ನ ಯಾನ ವಿಡಿಯೋಗ್ರಾಫಿ ಪೋಯ್ಸ ತಿಂಕ ದಿಕ್ಕು ಇತ್ತು.